പാറുണ്ട് തേനണ എന്തെങ്കിലും. ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇದು ನಮ್ಮ ತೋಟ, ಕಿನ್ನಿಯ ತೋಟ. ಮೂರಂದ ಫಸ್ಟ್ದ ತೂಪ ಐತೆ ಅವು ಮಲ್ಲ ತೋಟ. ಒಂದು ಕಿನ್ನಿಯ ತೋಟ ಇಂಕಲ್ನ ಬಲೆ ತೂ ಒಂದು ಬರ್ಕ. ಒಂದು ಪಂಡ ಇಂಕ್ಲ ದೈ ಲಾಕ್ಡೌನ್ ಟೈಮುಡು ರಜೆ ಇತ್ತಲ್ಲದೆ ಆ ಟೈಮುಡು ನಡ್ನ ದೈಕುಳು ಬುರಂದು ಅಂಚತ್ತ ಎಲ್ಲೆಲ್ಲೆ ದೈಕುಳು ಅವೆಂಜಿ 2-3 ವರ್ಷ ಒಂದು ಬತ್ತುಂಡು ಅಂಚ ನೆಟ್ಟೊಂಜಿ ಕಂಗು ದೈ ನರ್ದಿತ್ತುಂಡು ಅವು ಸೈತು ಪುಂಡು ಅಂಚ ಮುರಣಂಜಿ ಎಲ್ಲೆ ದೈ ತಿಕ್ಕುಂಡು ಅಂಚ ಊರ್ದೈ ಒಂದು ಪುರಾಣ ಮಂಗಲ ದೈ ಒಂದು ಕಿನ್ನಿಯೊಂಜಿ ದೈ ಊರ್ದೈ ದೈನ ನಡ್ನಿ ಎಲ್ಲಿ ಆತಂತೆ ಜೋ ಬತ್ತಲು ದೈಕ್ ಒಂದು ಖಾಲಿ ಗುಂಡಿತ್ತು ಫಸ್ಟ್ಗೆ ಒಂದು ಯಾನು ಅಲ್ಪ ಎಲ್ಲಿಯ ದೈ ಇತ್ತು ನಂದು ದೈನು ಇಲ್ಲೇನು ಸಾಧಾರಣ ಮಲ್ಲ ಇತ್ತು ನಾನು ಕೊಣತ ನಡ್ತೀನಿ ಸಾಧಾರಣ ಒಂದು 5 ವರ್ಷ ಉಂಡು ತೆಪ್ಪ ಪಾರ್ದುಂಡು ಮತ್ತು ನನ್ನ ಚಿಡಿದು ನಟ್ಟು ವಾಪು ಬೊಂಡ ಹಾವು ಅಂದುಲಾತಿ ಅಂದುಲ ಐತೊಟ್ಟಿಗೆ ನಡ್ತೀನಿ ಈ ಥರದ ಎಂದು ಅನಚು ಒಂಜಿ ಎಲ್ಲಿ ಬೊಂಡ ಉಂಡಾಯ್ತು ನಡ್ದು ನಾನು ಬೇಗ ಅಂದು ಆತನು ಕೌಲ ಈ ಥರದ ಇಲ್ಲ ಬುಕ್ಕ ನಡ್ನಿ ಅಂದುಲ ಆತ ನೆಟ್ಟನ ಮಸ್ತ್ ಬೊಂಡ ಮುರಣಿ ದೇವಸ್ಥಾನಗೂ ಕೊರಿಯ ಇಲ್ಲದ ಬೆಲೆ ಅವನು ಎಂಕ್ಲ ಎಂಕ್ಲ ಮುರಣಿ ಪಾಡ್ನಿ ಕಂಜಿ ಎಲ್ಲಿ ಪೊಣ್ಣ ಕಂಜಿ ನಾನದಿ ನೆತ್ತ ಕಂಜಿಂದು ಅರ್ಕ ಐಕ್ಕ ದುಂಬು ಒಂಜಿ 2 ವಾರ ದುಂಬು 2 ವಾರ ತೊಂಜಂಗೊಳ ದುಂಬು ಒಂದು ಕಂಜಿ ಪಾಡ್ನಿ ಇಂದುಲ ಪೊನ್ನೆ ಪಂತಿನ ಕೆಲೆಂಜಿ ರಾವನುಂಡು ಗೊಬ್ಬರ ಜಿಂಜಿದನ ಅಂಚ ರೆಡ್ ಕಂಜಿಲು ಕಂಜೇನು ಸಾಧಾರಣ ಚೂರು ಮಲ್ಲವು ಪೊನ್ನ ಕಂಜಿ ಮೇಂದಿಲ್ಲ